बस किधर जा रहा है? इंडिकेटर है क्या? इंडिकेटर है क्या? इंडिकेटर है साले ನೆಲ ಜಾಗ್ರತೆ ಲೆಫ್ಟ್ ಬೇರೆ ಕಣಗಂಡೆ ಉಡ್ಚಾರೆ ಬಸಂದುಜ್ಜಿಗೆ ಏನಾಯ್ಕೆ ಬಟ್ಟೆ ಬಸಲ್ ಅಣ್ಣ ಚೋ ವೆಯ್ಟ್ പോയി പക്ഷെ ഒന്ന് മാപ്പ് അങ്ങ് കാണും മറത്തു പോലെ ಗುಡ್ ಮಾರ್ನಿಂಗ್ ಬಾವ್ ಗುಡ್ ಮಾರ್ನಿಂಗ್ ಎಂಚ ಪುಂಡು ಕಾಣೆ ಸಾವ್ ಹತ್ತಿ ಕದ ಕಡದು ರೂಮು ಸೈತೆ ಪೋಯಿರಕುಲ್ ರೂಮ್ ನಕುಲ್ ಮ್ಯಾಪ್ ಉದೇ ಟಂಜ್ ಪಾಡ್ ನಂಜಿ ತೋಜ ಪಾನಂಜಿ ಎಂಚ ಚೀಟಿಂಗ್ ಮಾಲ್ ಪರವಲ್ಲ ಓ ಅಂದವೆ ರೂಮ್ ಡು ಇದು ಮಲ್ ರೂಮ್ ಬದೇರು ರೂಮ್ ಪೋನ್ ಇದಕ್ಕೆ ಉಂಡು ಆ ಬುಕಿಂಗ್ ಪನ ಮುಜ್ಜೆ ಜನಕ್ಕೆ ಮಲ್ದಿತ್ತ ರೂಮು ಕೂಡ ಎಕ್ಸ್ಟ್ರಾ ಬೆಡ್ ಕಾಸು ಕೊರ್ಗೆ ರೂಟ್ ನಕ್ಲು ಯೂಪಿ ತಕುಲು ಡೆತ್ ಬಾರ್ದಿ ನಕ ಮುಲ್ ತಕುಲು ಪಾರ್ಕಿಂಗ್ ಒಂಜಿ ಲಾಯ್ಕತ್ತ ಒಂಜಿ ಲಾಯ್ ಪಾರ್ಕಿಂಗ್ ಮಾತ್ರ ಲಾಯ್ ಉಲೇದ ಲಜ್ಜಿ ಮೀರ ನೀರ್ ಲಜ್ಜಿ ಕಾಂಡೆ ಮೋಕುಲ್ ದೂರಗೆ ಸೊ ಇನ್ನಂಕಲು ಆಗ್ರದ್ದು ಇಂದೂರ್ ಬಂದುಲ್ಲ MP UP MP ಬಂದುಲ್ಲ ಇಂದೂರ್ ಲಾಲ್ಟಾ ಪಿನಿ ಏತಾ ಟೈಮ್ ಗಂಟೆ ನಾಲಾರೆ ಇಜ್ಜಿ ಓ 4:30 4:30 5:00 ಜಾಸ್ತಿ ಉಂಡು ನಮ್ಮ ಲಗದಿನ ಲೇಟ್ ಯಾನೆ ಲಕ್ಕೈ ನಾಲ್ಕಾಲೆ ಅವೇ ಇಜ್ಜಿ ಐನ ಅರ್ಯಾತನು ಐನಾರ ಜಾಸ್ತಿ ಐನ ಮುಕ್ಕಲನ್ ರೀಚಿಂಗ್ ಟೈಮ್ ಇತ್ತೇನೆ 7 ಗಂಟೆ ತೊಂಬ 7 ಗಂಟೆ ಬಾವು ಮಲ್ಲೆ ಜಿತ್ತೆ ಕವರ್ ಮಲ್ಪುಗಾರ ಹೈವೇ ದಿಕ್ಕಡ್ ಜಾಗ್ರತೆ ಹೋಯ್ ಮಲ್ ಬರ್ಸದ ನೀರು ಅಂತ ಒಂದು ಐಕೆ ಐಕಲ್ ಬರ ಕನ್ನೆ ತೋಜ್ಜಿ ಅಂದು ಇತ್ತ ಮಲಮಲ ಅವರ ಹೋಟೆಲ್ ಉಂಡು ಮಾರ ಒಂಜಿ ರೋಡ್ ಲಾಯ್ಕ್ ಮಲ್ ವಾಸನೆ ಗಟರ್ ಲೆಜ್ಜಿ ಮಲ್ ಪಂಜಿ ಡ್ರೈನೇಜ್ ಸಿಸ್ಟಮ್ ರೋಡ್ ಉಂಡು ನಾನು ಆಯ್ಕೆ ಕೊಡ ಪಿದೆ ಬೈಜಿ నీకు ఫోటో లేదు నీకు ఖాళీ తాజ్మహల్ ఉండి ఉండదు ముಲ್ಪ మొగదాలొచ్చి ಅವಳ ತಾಜ್ಮಹಲ್ ಸ್ವಲ್ಪ ಫುಲ್ ಸ್ಮೆಲ್ పోండా ಬರಡೆ ಗಟರ್ ಉಪ್ಪು ತಾಜ್ಮಹಲ್ ಸ್ವಲ್ಪ ಫುಲ್ ಸ್ಮೆಲ್ ಬರಡೆ ಗಟರ್ ಉಪ್ಪು ಇಂಚನೆ ಸ್ಮೆಲ್ ಉಪ್ಪು ಎಂಚ ಮಾಲ್ಪೋಡ್ ಗೊತ್ತಂಡ ಪ್ಲೇಸ್ ಏತ್ ಲಾಯ್ಕು ಅವೇ ಟೂರಿಸಂ ಪ್ಲೇಸ್ ಮಾರೆ ಅವರ यूपी ಪಾಸಂಡೆ ಅವ ಮಾರೆ ಕರ್ಮದ ಆಯ್ನದು ಬೇಗ ಮೇನ್ ಹೈವೇ ದಿಕ್ಕುಂಡ ತಿಕ್ಕೊಂಡಿದ್ದೆ ಬಟ್ ಹೈವೇ ಒಂಡೆ ಇರಗ ಅಂಚಜ್ಜಿ ಕೊಡದಲಗಜ್ಜಿ ಅವರ ಹೈವೇ ದಿಕ್ಕೊಂಡು ಅವರ ಅಕ್ನಿಂಜ ನೋಡ್ ದಿಕ್ಕೊಂಡು ಮಿಡ್ ಮಿಡ್ ಕೋಡೆದ ಮುಗಿನತೇವು ಆತೇವು ಅವ ಲಕ್ನೋ ಪೆಟ್ರೋಲ್ ಕೂಡ ಪಾಂಡೆ ನೆಟ್ ಎಂಡದೆ ಅಂದವೆ నేను కాండ సుర కిరికిరి సాద నన్న ఎన్నలే కూడా 7 గంటೆ ఉంటజ్జ అంద మూల వల్ల ఓపన హైవే ఉప్పు ನಮಗೆ ಒಂದು 200 ಕಿಲೋಮೀಟರ್ ಬೋಲೆ ಆರಾಮಂಡ್ ಓ ಚಾಕುಂತಾಗ ಟೈಮ್ ವೇಸ್ಟ್ ಮಾಡ್ಬಿಡ್ಚ್ ಬೇಗ పోయి ಆಕೆ ರಪ್ಪ ಚಾ ಬರ್ಪಿಂದ ಅವೇನೋತುನೆ ದೊಂಬು ಪುಣದ ಅಪಗೊಂತ ಕಿರಿಕಿರಿ ಅಪ್ಪ ಮರ ಉಂತೆ ನಾವು ಆಕೆ ಆಯ್ನದ ಕಾಂಡ ಆಯ್ನದ ಗಿಡ ಪಡುತ್ತೆ ಗಾಡಿನ ಹೈವೇ ದಿಕ್ಕಂಡ 5 ಕಿಲೋಮೀಟರ್ ಕವರ್ ಮಾಡ್ತಾನೆ ಇಜ್ಜ ಬೊಕ ಬಯ್ಯ ಅಂತ ಮೆಲ್ಲ ಬೋಲಿ ಮತ್ತನ ಬರ್ತು ಕೊಡ ಬಯ್ಯ ಗಿಡ ಪಡು ಅಂಜೆ ಕೊಡ ಗಿಡದಿಲ್ಲಕ ಕೊಡದಿಲ್ಲ ನಮ್ಮ ಕಾಲ 4 ಕಿಲೋಮೀಟರ್ ಇತ್ತು 45 ಕಿಲೋಮೀಟರ್ ಆನ್ಲ ಗಿಡ ಬರೋದು ಝಾನ್ಸಿ ಇಲ್ಲ ಮಲ್ಲಾರ್ ಮುಟ್ಟಣು ಝಾನ್ಸಿ ಉತ್ತರ ಪ್ರದೇಶ್ ಯೋಗಿ ತೋಜೊಂದಿಜ್ಜೆ ಯೋಗಿನ ಜಲ್ಬಲ ಬೋರ್ಡು
किधर है इंडिकेटर है इंडिकेटर है क्या इंडिकेटर है क्या इंडिकेटर है साले यानी ब्रेक पड़ना दादू रोड साउंड ಬುಡು ಬುಡು ಹಾಕೊಂತೀನಿ ಹೊರನೆ ಹಾಕೊಂಡ ಯಾರು ಯಾರಲ್ಲ ಯಾರು ಹೋಯ್ತಾಗ ಬ್ರೇಕ್ ಇಂಚಾಬಿಡ ಗಾಡಿ ಪಿಂಟುಂಡು ಆ ವೆಯ್ಟ್ ಉಂಡದು ಸಾವು ರೋಡ್ ಇದು ಇಂಚನೆ ನಡೆಬಿಟ್ಟಲ್ಲ ಮಹಾರಾಷ್ಟ್ರ ರೋಡ್ ಎಡಪ್ಪದೆ ಬೇರೆ ಗೊತ್ತು ಒಂದು ಔರಂಗಾಬಾದ್ ಸೋಲಾಪುರ పోతారు ఇవి సోలాపూర్ పోతు జన్ సోలాపూర్ కొంచెం మహారాష్ట్ర పొక్కిన సమాధానం అప్ప మరి అక్కడ మరాఠీకి ఏంది పాతకి ఏందా ನಮ್ಮ ಊರದಾಗ ಫೀಲ್ ಒಂದು ಸಾವು ಒಡೆಗೆ ಬತ್ತಲಾಗ ಅವನು ಎಲ್ಲಾಲೆ ಆನೆ ಕ್ರಾಸಿಂಗ್ ಮಾಡ್ತೊಂದು ಮಾವ ಮಾರ ಸೈತ ನಮ್ಮಲ್ಲಿ ಉಡ್ದು ಹೋಗ್ಬಿರು ಮಾಪದೆ ಅಂದ ಮಾರ ನರಕ ಯಾಕಿಯೋ ಯಾನೊಂಜಿ 10-15 ಇವೆ ಮಾರ ಪೆತ್ತ ಸೈದಿನ ಗುರಿಗೆತ್ತು ಸೈಡ್ ಅಂದಲ್ಲ ಮಾಡುದು ಮೊಲೆ ಬೇವರ್ಸಂಗಲಿಗೆ ತಿಂಡ್ರೆ ಬಡೈತೆ ಮತ್ತ ಸೈತನ ಬಡ್ಚಿ ಬೇವರ್ಸಂಗಲಿಗೆ ಎಲ್ಲ ಏರ್ನ ಕೈ ಕೊಡ್ತು ಹಾ ಆರ್ನ ಡಿಲೆಕ್ಟ್ ಕೈ ಕೊಡ್ತು ರೆಫರೆಲ್ పోయా నీ నూరు దొంగ నూరు కొరియర్ బుల్తకు ఇరటని తుమ్మే వీర గాడి దెక్కు చేరు కాస్తరు అలా ఆంటీ ఆంటీ బట్టన్ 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 వెల్ల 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 നമ്മൾ പോരെ ഫൈൽസ് അതെ ഫൈൽസ് क्या भैया पैसे क्या मुलम चाहिए पैसे के लिए बका अंचा कोरी दिंदा बका वने पाप हमारे शा ಅತ್ತೆ ಒಂದು ಆಪರೇಷನ್ ಆತರ ರಟ್ಲ ಅತಿ ಎದುರು ಬರನೆ ಗಾಡಿ ಮೆಟ್ಟ ಬತ್ತನಾಲ ಜಿಪ್ಸ್ಕೋದು ಗುದ್ದುನೆ ಬೋದು ಓಕೆನಾ ಬೇರೆದಾಗೆ ಬೋರ್ಡ್ಗೆ ಆರ ಇಂಚಿರ್ದು ಬರಬೇರ್ಗೆ ಊರು ಅರಂತೆ ಪದ್ದೆ ಹೊಡರ್ ಬರುತ್ತೆ ಊರೊಟ್ಟು ದಿಕ್ಕು ಬೇರ್ಗೆ ಯಾರು ಇಂದೋರ್ ಅಂಜಿತ ಜೋ ಮಮ್ಮರೆ ಇಂದೋರ್ ಅವರಟ್ಲ ಒಂಜಿ ಸಾವುದ ಮೂಲ್ ರೋಡ್ ಕ್ಲೋಸ್ ಮಲ್ದಿರ ಅವು ಮ್ಯಾಪ್ ಅಡಿಚ್ಚಿ ಸಾಯ್ತು ಹೋಚಿನ ಅತ್ತ ಒನ್ ವೇ ಮಲ್ದಿನ್ ಒಂಜಿ ಅಂಚಿಡ್ ಬೋರ ಇಂಚಿಡ್ ಬರ್ರೆ ರವಿ ಗೊತ್ತಾವ ಮತ್ತೆ ಬಿರೌಡ್ಲಿ ಒಳ್ಳೆ ಇರುತ್ತೆ ಪೈಲ್ಸ್ದೆ ಮತ್ತೆ ಪೈಲ್ಸ್ದೆ ಕೇಂಡ ಪಾಪ ಕಾತಿತ್ತಿ ಒಂಜಿ ಉಪ್ಪು ಮರ ಒಂದಿ ಕೊಂಬು ಪೆತ್ತದ ಮೊದಲು ತೀವೋಡ ಒಂಜಿ ಬೆಟ್ಟು ಚಪ್ಪಲ್ ಉಂಟೆರಡು ಚಟಾಲ ಒಂಜಿ ಒಂಜಿ ಒಲ್ಲ ಮಿತ್ ಮಲ್ದೆ ಉರಿ ಹಿಡ್ಜೋಡು ಬರ್ಸಪ್ಪತ್ತೆ ಬರ್ಸ ಹೆಚ್ಚೆ ಬರ್ಸಪ್ಪ ಬಂಗ ಅವದುಲೆ ಮೊಗಲ್ದುಲೆ ದೊಡ್ಡು ಸಮಾಧಾನ ಬೀರಾವತಿ ನೈಟ್ ಅನ್ಮಾರೆ ಆ ಓಮ್ನಿ ಕಬ್ಬೆ ಬರೋದು ನಿಮ್ಮಲ್ಲ ಮರ ಓಮ್ನಿ ಏನ ಅದು ಹುದ್ದಿಜೇನ ಬೆತ್ತನ ಆ ದೂಡು ಎದುರು ಗಾಡಿ ಇತ್ತಿಜೇನ ಅಲ್ಟೆ ಆಗುತ್ತೆ ಇದು ಯಾರು ಪೋಪಿನ ದೂರ ಹೋಗ್ತಿಂದು ಎಂಚಣ್ಣ ಬರತ್ತನ ಯಾನ್ ಕಬ್ಬೆ ಬರೋದು ನೀ ಓಮ್ನಿ ಲೋಡ್ ಗಾಡಿ ಅದ್ನ ದಾದನ ಲೋಡ್ ಪಿರೋದೆ ಮುಲ್ಚಿಬೋತೆ ಎಕ್ಸ್ಬಿದೆ ಹಾಯ್ ಪಿರೋಡುತ್ತೇನ ಬೆತ್ತ ತಿನ್ನದು ಬೆತ್ತ ಮುಂದೆ ವೆದರೇ ಬೇತೆ ಮಾರದೆ ಮುಂದೆ ವೆದರೇ ಬೇತೆ ಅವಲ್ದುಲೆ ಅಲ್ಲ ಅಂಚೆ ಬರ್ಸ ಬರೋದು ತುಲೆ ಅದೇ ಆ ಸೈಡ್ ಹಾ ಆ ಸೈಡ್ ನಂಗೆ ಒಂದೇ ಕೂಲ್ ದಿಕ್ಕಿನ ಲಾಯ್ ಕಾಣ ಮಾರೆ ಆ ಒಂದೇ ಕೋಲ್ಡ ಅಂದ ಲಾಯ್ ಕಾಣ ಅವೇ ಯಾಕಡೆ ಗಿಡ ಬರవచ్చు మరి ಮಧ್ಯಾಹ್ನ ಗಾಡಿ ಹೀಟಾಗಿ ಬಂಜಿ ದಾಲ ಒಪ್ಪಂದಿನ ಇಟ್ಟು ಬತ್ತು ನಿಜ ನಿದ್ರೆ ಯಾರು ಆ ಬಂಜಿ ಖಾಲಿ ಇತ್ತಿನ ಇಟ್ಟು ಲಾಯ್ ಕಾಣ ಅವೇ ಅಲ್ಲ ಕಾಂಡಕ್ಕೆ ಇರ್ತದ ಐಟಿ ಹೈಯೆಸ್ಟ್ ಕಾಂಡ ಹಾಕಿದೆ ನಾವು ಮುನ್ನದು ಏತು ಕಾಂಡಜ್ಜ ಚಾಪಾಡ್ದು ಮೆನುತ್ತಯ್ಯೋ ಹಾಕದ ಬಟ್ ಚಾಪಾಡ್ದು ಆಯ್ನ ಕೊಂಚ ಮುನ್ನದು ಹಾಕದ 15 ನಮ್ಮ 340 ಕಿಲೋಮೀಟರ್ ಮುಗಿದಾತು ಕಾಂಡದ ಕವರ್ ಆತ ಆಯ್ತ ಮಕ್ಕ ಗಿಡ ಆಪಿಚ್ಚಿ ಒಟ್ಟು ಏತ ನಮ್ಮ 8 ಕಿಲೋಮೀಟರ್ ಒಟ್ಟಿಗೆ ಆಡೆ ಮುಟ್ಟನಾಗ 680 ಅಪ್ 680
ನನೊಂಜಿ 70 ಕಿಲೋಮೀಟರ್ ಬಾಕಿ ಉಂಡು ಎಲ್ಪ ಇದು ಬಂದು 500 ಕಿಲೋಮೀಟರ್ ಉಂಡು